ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಅಂಕಿತಾಸ್ ತುಳು ವ್ಲಾಗ್ಸ್ ಯೂಟ್ಯೂಬ್ ಚಾನಲ್. ಎಂಗಲ್ ಧರ್ಮಸ್ಥಳದ ನೆಕ್ಸ್ಟ್ ಕುಕ್ಕೆ ಸುಬ್ರಹ್ಮಣ್ಯ ಸ್ವಾಮಿ ಟೆಂಪಲ್ಗೆ ಪೋಯ ಮಲ್ಪುಗ ಒಂದು ಪನಂತು ನಾಲಿತ್ತೆ ಯಾನು ಮಲ್ತೊಂದು ವ್ಲಾಗ್ ಮಲ್ಪುಗ ಪನಂತು ನಲ್ಪಿರಾಡು ಮನ್ಪಂದೆ ತಗೊಂತಾನು ಅಲ್ಲ ಕ್ಯಾಮರಾ ಇಡ್ಡೇಜಿಗೆ ಅದು ತೂವೊಂದು ನಲ್ಪಿದಾಯ್ಡು ಗೊತ್ತಿಲ್ಲ. ಧರ್ಮಸ್ಥಳದ ಆನೆ ಹೆಜ್ಜೆಗೆ ಉಂಟೆ ಐಕ್ ಬೇರೆ ಎಂಕ್ಲ ಡ್ರೈವರ್ ಅನ್ಕುನು ಆನೆ ಆಟಿಕುಲ್ಲರ ಗೊತ್ತಿಗೆ ಯಾನು ಇಡೆ ಬರ್ತದೆ ಯೋಚನೆ ಧರ್ಮಸ್ಥಳ ಆನೆ ಪುಣ್ಣ ತಾಣದಾಗಿಚ್ಚಿ ಆನೆ ಆಟಿ ಅತ್ತೆ ಆಟಿಕುಲ್ಲರ ಕೂತದಕ್ಕೆ ತುಲೆ ರೋಡು ಕಾಡೆ ಆಮೇಟಿ ಕಾಡೆ ನೀರು ಚತ್ತೊಂದು ನಮ್ಮ ಮೊಬೈಲ್ ಏಪ ಸ್ಟೋರೇಜ್ ಫುಲ್ ಹಾಕು ನನ್ನ ಪನರ ಒಂದು ತುಲೆ ಒಂದು ಅಲ್ಪರ್ದು ಮಾತ್ರ ಇತ್ತು ಆವುಲಿ ಅಲ್ಪದ ರೋಡ್ ಉಡ್ದು ಆಯ್ತು ಒಂದು ಅಜ್ಜರು ಗಾಡಿ ಮೇಲೆ ಒಂತೇರು ಅವು ವೀಡಿಯೋ ಮಲ್ಪರ ಅಂದು ಪೋಯಿನ ಆರು ಮುಟ್ಟಿಯರ ಅನ್ ಸುಬ್ರಹ್ಮಣ್ಯ ಚಿನ್ನರ ಉಂಟುಲೆ ಗೈಸ್ ಗುಡ್ಡೆ ಫುಲ್ ಫಾಗ್ ಉಂಟು ಫಾಗ್ ಉಂಟದೆ ನೆಟ್ ಕಾರ್ದಲ್ಲೇ ಬುಕ್ಕಲ್ಲ ಮೈಂದು ತೋರ್ಚು ಸುಬ್ರಹ್ಮಣ್ಯ ದ್ವಾರ ಪೈ ಸುಬ್ರಹ್ಮಣ್ಯ ಎತ್ತಿಯ ಇತ್ತೆ ಬತ್ತಿನ ಅಂತ ಸುಬ್ರಹ್ಮಣ್ಯದು ಫುಲ್ಲು ಟಯರ್ಡ್ ಆಯ್ತು ಮಸ್ತ್. ಹಾಯ್ ಗಾಯ್ಸ್, ದೇವಸ್ಥಾನ ಉಲೈಪೋದು ಬಸ್ಸ ಬರೋದು ಏನಾನು ಪೂರ ಅಲ್ಲಿ ಕಾತ್ಕೊಂಡೇರು ವಾಯ್ಸ್ ಕೇಂಡ ಇಜೆ ಗೊತ್ತುಚಿ ಏಕು ಮಸೆ ಅಂದುಲ್ಲೇರು ಬರ್ಸ ಬರೋದು ದೇವಸ್ಥಾನದ ಉಲೈಡ್ಲ ಆತು ರಶ್ ಇದಲ್ಲ ಇಜ್ಜಾಂಡ್ ಆರಾಮ್ಸೆ ಪೋದು ಬತ್ತ ಇತ್ತೊಂದು ಪನಿಪುನಿ ಬಸ್ ಇತ್ತೆ ಎಂಕ್ಲು ಇಡ ಪೋಂದಿಲ್ಲ ಆ ದಿಸ್ತಲಕ್ಕೆ ಪೊಯ್ ಟಂಪೂರು ಅಂಗಡಿ ಉಂಡು ತುಲೆ ಮಸ್ತ್ ಜಾಸ್ತಿ ಉಂಡು ಡ್ರೈ ಫ್ರೂಟ್ಸ್ದ ಕೋಕೋನಟ್ ಆಯಿಲ್ ಪೂರ ಉಂಡು ಡ್ರೈ ಫ್ರೂಟ್ಸ್ ಕೋಕೋನಟ್ ಆಯಿಲ್ ಪೂರ ಅಂದೆ ಗುಡ್ಡೆ ತುಲೆ ಇಂಚ ತೋಜೊಂದು ಉಂಡು ಒಂದು ಎಷ್ಟು ಶೋಕ್ ತೋಜೊಂದು ಅಂದತೆ ನಾನು ಝೂಮ್ ಮಾಡ್ತೇನೆ. ಬಾರದ ತೋರಣ ಬಾಕಿಲಿಗೆ ಇದ್ರ ಕಟ್ಟುಕತೆ ಕ್ಯಾಶು ಒಂದುಲೆ ಗಾನದ ಎಣ್ಣೆದು ವಿಡಿಯೋ ಪ್ಯೂರ್ ಎಣ್ಣೆ ಕೋಕೋನಟ್ ಆಯಿಲ್ ಪ್ಯೂರ್ ಚಿಪ್ಸ್లో ఉంది ಫ್ರೆಶ್ ಪ್ಯೂರ್ ಎಣ್ಣೆದೆ ತೊಂದರೆ ಕಮ್ಮಿನಂತೂ ಮಸ್ತ್ ಬರೋದುಂಟು ಮಸ್ತ್ ಕಮ್ಮಿನ ಬರೋದುಂಟು ಕೋಕೋನಟ್ದ ದೊಂಬು ಗೈಸ್ ಮಸ್ತ್ ಹೆಡ್ಡೆ ನಾಂಡು ಒಂಜಿ ಲೆಕ್ಕಡ್ ದೊಂಬು ಮರ್ಸ ಬತ್ತಿನ ರಗಾಲೆ ಆಯ್ತು ಪೋಂದಿಲ್ಲ ಆಯ್ತು ಒನಸು ಸ್ಟಾರ್ಟ್ ಆತನಿಗೆ ಒನಸು ಎಂಕಲ್ ಒನಸು ತಿಕ್ಕಂದು ಅದೇ ಪಂಡ ಟೈಮ್ ಆತಜು ಒನಸದ ಪತ್ತೊಂಜರ ಏನು ಮಾತ್ರ ಅಂಚಾರ ಅಂಗಡಿ ಪಂಡಿರು ಮನಸ್ಸು ಸ್ಟಾರ್ಟ್ ಆತನು ಪೋಲೆ ಎಂದು ಅಂಚ ಮನಸ್ಸು ದಡೆ ಪೋಂದುಲ್ಲ
ಗೈ ಸಾಂಡ್ ಹೋದ್ ಬತ್ತ ಒನಸು ಲಾಂಡ್ ನನ್ನ ಸೀದಾ ಇಲ್ಲಗೆ ಪೋಪು ನನ್ನ ಸೀದಾ ಬಾಯ್ ಸಾಕಾಣ್ ಫ್ರೆಂಡ್ಸ್ ಇನ್ನೀತ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಆತನ ಪಂದ್ಯನು ಇಷ್ಟ ಆದಿತ್ತನ ಲೈಕ್ ಶೇರ್ ಕಮೆಂಟ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಲೆ.